ಕೇಂದ ಗಂಟೆಲ್ಲ ತಂದ ಬಿತ್ತದ ಗಸಿ ಎಂಚ ಮನ್ಪುಂಡು ತೂಪವೆ ಚೂರು ಕೊಕೊನಟ್ ಆಯಿಲ್ ಖಾರಾಗಿ ಎತ್ತು ಬೋಡಾತು ಮುಂಚೆ ಎನ್ಮ ಮುಂಚಿದೆ ತಂದು ಫ್ರೈ ಮಾಡ್ಬೋದು. ಮುಂಚೆ ಫ್ರೈ ಆನ್ ಬತ್ತಂಡು 2 ಚಮಚದ ಕೊತ್ತಂಬರಿ ಬೀಜ, 1 ಚಮಚದ ಜೀರಿಗೆ, ಚೂರು ಉದ್ದು ಈತೇನು ಬಾರ್ದು ಫ್ರೈ ಮಾಡ್ಬೋದು. ಕಲರ್ ಅಂತ ಚೇಂಜ್ ಆಗಿ ಬರೋದು. ಚೂರು ಕೊಕೊನಟ್ ಆಯಿಲ್, ನೀರುಳ್ಳಿ ಚೂರು, ಬೆಳ್ಳುಳ್ಳಿ, ಬೇರೆ ಸೊಪ್ಪು ಈತೇನು ಬಾರ್ದು ಫ್ರೈ ಮಾಡ್ಬೋದು. ಒಂದು ತಾರ ಇದೆ ತೊಂದೆ ಐನ ಫ್ರೈ ಮಾಡ್ಬೋದು ಕಲರ್ ಒಂದು ಚೇಂಜ್ ಆಗೋದು. ಕಲರ್ ಚೇಂಜ್ ಆಗಿ ಬರ್ತದೆ. ಚೂರು ಪುಡಿ ಪಾಡೋದು. ಫ್ರೈ ಮಾಡಿದ ತಾರಾಯಿ ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇವರೆಲ್ಲ ಪಾಡಿ ಒಂದು ನೀರು ಪಾಡೋದು. ಗಸಿ ಕಡಿಯೋದು. ಕಡೆದಾಂಡು ಗಸಿ ಇಂಚ ಕಡಿಯೋದು ತುಳು ಕೇಂದ್ರಂಡೆಲ್ಲ ತನ್ನ ಬೇಯನ್ ಬೈತನ ಉಪ್ಪು ಬಾರ್ದಿತ್ತೆ ಅರೆಪಾಡಂಗಿಲ್ಲ. ಮಿಕ್ಸ್ ಮಾಡ್ಬೋದು. ಒಂಜಿ ಕಂಡ ನೀರುಳ್ಳಿ ಪಾಡೋಡು. ಅರೆಪ್ ಕೊದ್ದಿನ ಬಣ್ಣ ಬೇರೆ ಪಂಡ ಶೋಕ್ ಹಾಕೊಂಡು ಅರೆಪ್ ಕೊದ್ದಿನ ಬತ್ತಂಡು ಒಂದು 5 ನಿಮಿಷ ಕೊದ್ದಿಂಡ ಯಾವು ಒಗ್ಗರಣೆ ಪಾಡರುಂಡು. ಒಗ್ಗರಣೆಗೆ ಎಣ್ಣೆ ಸಾಸಿವೆ ಬೊಕ್ಕ ಬೆಳ್ಳುಳ್ಳಿ ರಡ್ಡು ಮುಂಚಿದೆ ತೊಂದೆ ಒಗ್ಗರಣೆ ಪಾಡೊಂದುಲ್ಲೆ ಕೇಂದ್ರ ಗಂಟೆದಲ್ಲ ಲತ್ತ ಬಿತ್ತ ಕಚ್ಚಿ ರೆಡಿ ಆಂಡ್ ಫ್ರೆಂಡ್ಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆ್ಯಂಡ್ ಲೈಕ್ ಮಾಡ್ಲಿ ಆ್ಯಂಡ್ ಶೇರ್ ಮಾಡ್ಲಿ.